ಓಂ ಶಾಂತಿ. ಸಂಕಲ್ಪ ಶಕ್ತಿದ ಮಹತ್ವಲು ಎಂಚ ವಾ ರೀತಿ ಸ್ವಿಚ್ ಆನ್ ಮಲ್ಪನಾಗ ಮಸ್ತ್ ಪ್ರಮಾಣದ ಕರೆಂಟ್ದ ಶಕ್ತಿನ ನಿರ್ದಿಷ್ಟ ಸ್ಥಾನೋಡು ಪಂಡ ಕಡಪುಡ್ನಾಗ ಅಲ್ಪದ ಕೀಟಾಣುಲು 1 ಸೆಕೆಂಡ್ ಭಸ್ಮ ಅದು ಬಿಡ್ಕೊಂಡು ಅವೇ ಪ್ರಕಾರವಾದ ನಿಕುಲು ಆತ್ಮಲು ನಿಖಲ್ನ ಸಂಪೂರ್ಣ ಶಕ್ತಿಶಾಲಿ ಸ್ಥಿತ ಆದುಪ್ಪನಾಗ ನಿಖಲ್ನ ಎದುರುಡು ಎರಾಂಡಲ ಬಣ್ಣಾಗ 1 ಸೆಕೆಂಡ್ ಸ್ವಿಚ್ ಆನ್ ಮಲ್ತು ಬಿಡ್ಲೆ ಪಂಡ ಶುಭ ಸಂಕಲ್ಪನು ಮಲ್ಪಲೆ. ಈ ಆತ್ಮದ ಕಲ್ಯಾಣವಡು ಬಂದು ಶುಭ ಭಾವನೆನು ದೀಪನನೆ ಸಂಕಲ್ಪ ರೂಪಿ ಸ್ವಿಚ್ ಆದುಂಡು. ಇಂದೇನು ಆನ್ ಮಲ್ಪುನವು ಪಂಡ ಸಂಕಲ್ಪನು ರಚನೆ ಮಲ್ಪನಿಡ್ದವರ ತಕ್ಷಣ ಐತ ಭಾವನೆ ಪೂರ್ಣವಾದ ಬಿಡ್ಪುಂಡು. ಅಕುಲು ಗದ್ಗದಿತಾದು ಪೋಪೇರು ದೇಪಂಡ ದುಂಬು ಬರ್ಪುನ ಆತ್ಮಲು ಅಲ್ಪ ಪ್ರಾಪ್ತಿರ್ದೆ ತೃಪ್ತಾದು ಬಿಡ್ಪೇರು. ಮಾತಾ ಪ್ರಾಪ್ತಾದುಪ್ಪುಡು ಪಂಡು ಅನುಭವ ಮಲ್ಪೇರು. ಅಕಲ್ನ ಪಾತ್ರನೇ ಅಲ್ಪ ಪ್ರಾಪ್ತಿ ಪಡೆಪುನ ಪಾತ್ರವಾದುಂಡು. ಐತ ಲೆಕ್ಕಾಚಾರದ ಲೆಕ್ಕ ಅವೇ ಆಕಲಿಗೆ ಸರ್ವಸ್ವಾದ ಬಿಡ್ಕೊಂಡು ಆಯ್ನಿರ್ದವರ ಸರ್ವ ಆತ್ಮೊಳೆಗೆ ಆಕಲ್ನ ಭಾವನೆದ ಫಲ ಪ್ರಾಪ್ತಿಯಾದ ಪೊಡಾಪುಂಡು ಏರ್ಲ ವಂಚಿತಾದ ಒರಿಯರ ಬಲ್ಲಿ ಐಕಾದು ಆತೊಂಜಿ ಶಕ್ತಿಶಾಲಿ ಸ್ಥಿತಿ ಪಂಡ ಸರ್ವಶಕ್ತಿನ ಇತ್ತೆರ್ದೆನಿಗುಲು ಮುಲ್ಪೊರ್ದು ಜಮ ಮಲ್ತೊಂಡರಡ ಮಾತ್ರ. ಈ ಜಮ ಮಲ್ತೊಂಡಿನ ಶಕ್ತಿರ್ದು ಕೆಲವರೆಗೆ ಅಳವಡಿಸುನಂಚಿನ ಶಕ್ತಿ ಕೆಲವರೆಗೆ ಸಹನೆ ಮಲ್ಪುನ ಶಕ್ತಿನ ಕೊರ್ರೆ ಸಾಧ್ಯ ಪಂಡ ಏರೆಗೆ ಒಯ್ತ ಅವಶ್ಯಕತೆ ಉಂಡು ಐನಾಕ್ಲೆಗ್ ಕೊರಿಯರೆ ಸಾಧ್ಯ ಆಪುಂಡು. ಇತ್ತೆ ವಾ ಆತ್ಮಲು ಮುಂದುವರಿಯೊಂದು ಪಂಡ ಪುರುಷಾರ್ಥದ ಮಾರ್ಗೊಡು ಮುಂದುವರಿಯೊಂದು ಇತ್ತೆ ಒಂಜಿ ಕಡೆ ಮುಟ್ಟುದಿಪ್ಪೆರೋ ಅಕುಲು ನಲ್ಲ ದುಂಬು ಪೈರೆ ವಿಶೇಷ ಆತ್ಮಲು ವಿಶೇಷವಾದ ಎಂಚಿನ ಮಲ್ಪೊಡಾಪು. ವಾ ಆತ್ಮಲೆಗ್ ನಿಕುಲು ನಿಮಿತ್ತ ಆದುಪ್ಪರೋ ಆ ಆತ್ಮಲೆಡ್ಲ ಶಕ್ತಿ ರೂಪರ್ದು ಶಕ್ತಿನ ಜಿಂಜವನ ಅವಶ್ಯಕತೆ ಉಂಟು. ವರ್ತಮಾನ ಸಮಯದ ಅಧಿಕಾಂಶ ಆತ್ಮಲೆಡ ವಾ ಫಲಿತಾಂಶ ತೋಜಿದು ಬರ್ಪುಂಡು. ಪಿರೌಡ್ಲ ಪೈರೆ ಸಾಧ್ಯಜ್ಜಿ ಬೊಕ್ಕ ದುಂಬುಲ ಪೈರೆ ಸಾಧ್ಯಜ್ಜಿ ಒಂಜಿ ಕಡೆ ತಿಕುದುಲ ಬೂರ್ದುಲ ಇಜ್ಜಿ ಪಂಡ ತಿಕುದು ಬೂರು ಪಂಡದುಲ ಅತ್ತು ಒಂಜೆಡೆ ಅಕುಲು ದಾದಾನ್ಪುರ ಪಂಡ ಅಕುಲು ತಿಕುದು ಬೂರ್ಲ ಅತ್ತು ದುಂಬು ಪೈರ್ಲಾಪುಜಿ ಪಿರ ಪೈರ್ಲಾಪುಜಿ ಇಂಚಿನ ಪರಿಸ್ಥಿತಿಡು ಒಪ್ಪಿರು ಅಂಡ ಜಂಪ್ ಮಲ್ತದು ಲಾಯ್ಗದು ಪೈರೆ ಶಕ್ತಿ ಇಜ್ಜಿ ಐಕಾದು ಅಕಲಿಗೆ ಎಕ್ಸ್ಟ್ರಾ ಫೋರ್ಸ್ ಪೋಡಾಪುಂಡು. ಎಂಚ ರಾಕೆಟ್ ಫೋರ್ಸ್ ಜಿಂಜದು ಅಂತರಿಕ್ಷಗೂ ರಾಪದು ಬಿಡ್ಪೆರತ್ತೆ ಅಂಚನೆ ಇತ್ತೆ ಆತ್ಮೊಳಿಗೂ ಈ ರೀತಿದ ಪಾಲನೆ ಬೋಡಾಪುಂಡು. ತಮ್ಮ ಸ್ವಯಂ ಶಕ್ತಿ ಇರ್ದು ಅಕಲು ಜಂಪ್ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ವಿಶೇಷ ಆತ್ಮಲು ಅಕಲಿಡ ವಿಶೇಷ ಶಕ್ತಿನ ಜಿಂಜದು ಹೈ ಜಂಪು ಮಲ್ಪೋಡಾಪುಂಡು. ಅಕಲು ಜಂಪು ಮಲ್ಪೆರೆ ಇಚ್ಛ ಮಲ್ಪಿರು ಪುರುಷಾರ್ಥನು ಮಲ್ಪಿರು ಅಂಡ ಸ್ವಯಂ ಶಕ್ತಿ ಯಾರುಚಿ ಅಕಲಿಗೆ ನಲ್ಲ ಪೋರ್ಸ್ ಬೋಡು ಐನ್ ಎಂಚ ಕೊರ್ಪರು ಇಂದೇ ಕಾದು ಸುರುಕು ನಿಕ್ಲಿಡ ಆತೊಂಜಿ ಶಕ್ತಿ ಜಮ ಉಪ್ಪಡತ್ತೆ ಆಯ್ನಿರ್ದವರ ನಿಕುಲು ಮುಂದುವರಿಯೋಡು ಅಂಚೆನೆ ಬೇತಕ್ಲಿಗೆ ಶಕ್ತಿದ ದಾನನು ಕೊರಡು. ವಾ ರೀತಿಯಾದ ಜ್ಞಾನದ ದಾನನು ಮಲ್ಪರೋ ಅಂಚೆನೆ ಇತ್ತೆ ಶಕ್ತಿದ ದಾನನು ಮಲ್ಪೊಡಾಪುಂಡು. ಐಕಾದು ಶಕ್ತಿದ ಬಲಲ ಬೋಡು ಇತ್ತೆ ವರದಾತನ ಕರ್ತವ್ಯನು ಮಲ್ಪೊಡಾಪುಂಡು. ಜ್ಞಾನದಾತಾದ ಮಸ್ತ್ ದಾನ ಮಲ್ಪುಲೆ ಇತ್ತೆ ಶಕ್ತಿದ ವರದಾತ ಆವಡಾಪುಂಡು. ಅಚ್ಚ ಓಂ ಶಾಂತಿ.